ಇಂಚ ಬರ್ಸ ಬರೋಂದಿಪ್ಪನಗ ಚಿಲ್ಲಿ ಬೋಂಡ ಮಲ್ತಿಂಡ ಏತ್ ಖುಷಿ ಆಪುಂಡತ ಬಲೆ ಎಂಚ ಮಲ್ಪುನ್ ಪಂದು ತೂದ್ ಬರ್ಕ. ಮಾತ ತುಳುವೆರಿಗ್ಲ ಎನ್ನ ಯೂಟ್ಯೂಬ್ ಚಾನಲ್ ಅರೋಮಾ ಆ್ಯಂಡ್ ಮೋರ್ ಫೀಚರಿಂಗ್ ಸೌಮ್ಯಗ್ ಸ್ವಾಗತ ಸುಸ್ವಾಗತ. ಯಾನು ಪ್ರತಿ ಶುಕ್ರವಾರ ವಿಡಿಯೋನು ಪೋಸ್ಟ್ ಮಾಡ್ತೊಂದಿಪ್ಪೆ ಬೊಕ್ಕ ಸಮ್ ಟೈಮ್ ಎವ್ರಿ ವೆಡ್ನೆಸ್ಡೇ ಬೋನಸ್ ವಿಡಿಯೋ ಪಂದು ಪಾಡೊಂದಿಪ್ಪೆ. ಕನ್ನಡ ಬೊಕ್ಕ ತುಳು ರಡ್ಡ್ ಲ್ಯಾಂಗ್ವೇಜ್ ಇಲ್ಲ ಮಲ್ಪುನಸ್ರಾದ ನಿಕ್ಲು ಪ್ಲೇ ಲಿಸ್ಟಿಗೆ ಪೋತುಂಡ ಈಸಿ ಆದವೇನು ಸಗ್ರಿಗೇಟ್ ಮಲ್ದಿದ್ದೆ ಕ್ಲಿಕ್ ಮಲ್ತನ್ನ ವಾಚ್ ಮಲ್ಪೊಲಿ. ಸೊ ಯಾನ್ ಮುಲ್ಪ ಸ್ವೀಟ್ ರೆಸಿಪೀಸ್, ವೆಜ್ ನಾನ್ ವೆಜ್ ರೆಸಿಪೀಸ್, ಜ್ಯೂಸಸ್ ಆವಡು ಜೋಕ್ಲಿಗೆ ಇಷ್ಟ ಆಯ್ನ ತಿಂಡಿ ಆವಡು ನಮ್ಮ ತುಳುನಾಡು ಜಾಸ್ತಿ ದಾದ ಯೂಸ್ ಮಲ್ಪೇರು ದಾದ ತಿಂಡಿ ಮಲ್ಪೇರು ಅವೆಲ್ಲ ಈ ಚಾನಲ್ಡು ಪಾಡೊಂದಿಪ್ಪೆ. ಈಸಿ ಆದ ಇಲ್ಲಡು ವಿದೌಟ್ ಓವನ್ ಕೇಕ್ ಮಲ್ಪುನಾವಡು ಟಫ್ ಆಯ್ನ ರೆಸಿಪೀಸ್ ಈಸಿಡ್ ಮಲ್ತದ ತೋಜವನಾವಡು ಮಾತವೆಲ್ಲ ಟ್ರೈ ಮಲ್ತೊಂದಿಪ್ಪೆ. ಸೊ ಪ್ಲೀಸ್ ನನ್ನೆಲ್ಲ ಜಾಸ್ತಿ ಮೊಕ್ಕೆ ತೋಜಾಲೆ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಮೈ ಯೂಟ್ಯೂಬ್ ಚಾನಲ್. ಇಂಚನೆ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ಲೆ ಬಲೆ ಇನ್ನಿತ ವಿಡಿಯೋ ತೂಕ. ಮಾತ ಚಿಲ್ಲಿನ ಇಂಚ ಶೋಕ್ ಮಲ್ತದ ದೆಕ್ಕದು ಐತ ಚೊಟ್ಟುಗೆತ್ತದು ಮಧ್ಯ ಒಂಜಿ ಸ್ಲಿಟ್ ಕೊರ್ಲೆ ಫುಲ್ ಕಟ್ ಮಲ್ಪಡೆ ಸ್ಲಿಟ್ ಕೊರ್ದು ಐತ ಉಲೈದ ಸೀಡ್ಸ್ ಮಾತ ಕ್ಲೀನ್ ಮಲ್ತೊನ್ಲೆ ಅವು ಮಲ್ಲ ಇತ್ತನ ಅವೇನು ಇಂಚ ರಡ್ ಕಟ್ ಮಲ್ತೊನ್ಲೆ ಕಿಂಜ ಅಂಡ ಮಲ್ಲ ಹೆಚ್ಚು ಕಟ್ ಮಲ್ಪೊಡು ಬಂದಿಜ್ಜಿ ನೀರಿಪ್ಪನ್ಲಕ ಒಚ್ಚಿದ ದಿವೊನ್ಲೆ. ನೆಕ್ಸ್ಟ್ ಇಂಗ್ರೀಡಿಯೆಂಟ್ಸ್ ತೂಕ ಒಂಜಿ ಕಪ್ ಕಡಲೆ ಇಟ್ಗೆತ್ತೊಂದೆ, ಒಂಜಿ ನೀರುಳ್ಳಿ, ಅರ್ಧ ಲೆಮನ್, ಓಮ, ಸೋಂಫ, ಇಂಗು, ರೆಡ್ ಚಿಲ್ಲಿ, ಬೊಕ್ಕ ಜೀರಿಗೆ, ಮಂಜಲು, ರುಚಿಗೆ ಬೋಡನ ತುಪ್ಪು ಮಿಕ್ಸ್ಚರ್ ಪೂರ ಕಾಲ್ ಟೀ ಸ್ಪೂನ್ ಗೆತ್ತೊಂದೆ, ಜೀರಿಗೆ ಒಂಜಿ ಸ್ಪೂನು ಬೊಕ್ಕ ಉಪ್ಪು ಒಂದು ಮುಕ್ಕಾಲು ಸ್ಪೂನ್ ಅದಕ್ಕೆ ಮುಲ್ಪ ಟಿಪ್ಸಿನ ಪಂಡ ಕಡ್ಲೆ ಇಟ್ಟಗೆ ಬೋಡ ಇಲ್ಲಕ ಉಪ್ಪು ಪಾಡ ನಿಗ್ಲು ಬೋಂಡಾಗ ನಿಗ್ಲಿಗೆ ಏತ್ ಉಪ್ಪು ಬೋಡ್ ತೂತ್ ಪಾಡ್ಲೇದೇ ಪಂಡ ಕಡ್ಲೆ ಇಟ್ಟು ಉಪ್ಪು ಒಯ್ತೊಂಬುಜಿ ಅಂಚಾಯ್ಬೋದು. ಫಸ್ಟ್ಗೆ ಡ್ರೈ ಇಂಗ್ರೀಡಿಯೆಂಟ್ಸ್ ಮಾತವೆಲ್ಲ ಎಡ್ಡೆ ಮಲ್ತು ಮಿಕ್ಸ್ ಮಲ್ತೊನ್ಲೆ. ನೆಕ್ಸ್ಟ್ ನೀರು ಪಾಡ್ದು ಒಂದೊಂದು ನೀರು ಪಾಡ್ದು ಕಲತೊನ್ಲೆ. ಕೆಲವರಿಗೆ ಬೋಂಡ ತಿಕ್ಕಿತ್ತಂಡ ಖುಷಿ ಆಪುಂಡು ಪಂಡ ಐತೆ ಮಿತ್ತು ಒಂಜಿ ಕಡ್ಲೆ ಇಡ್ತು ಕೋಟ್ ಬರ್ಪುಂಡು. ಕೆಲವರಿಗೆ ಲೈಟ್ ಡಿಪ್ಪುಡು ಅವು ಇಜ್ಜಿರ ಇಷ್ಟ ಆಪುಜಿ. ಸೊ ನಿಗಲಿಗೆ ಎಂಚ ಬೋಡ್ತುವುದು ಗಂಟಿಪ್ಪನ್ಲಕ ಫಸ್ಟ್ ಕಲತೊಂದು ತಿಕ್ನೆಸ್ ತಗೊಂಡ್ಲೆ ಬೋಂಡನ್ ಪಾಡ್ದಿಂಚ ಒಂಜಿ ರೌಂಡ್ ತಿರ್ಗಲ್ಲ ಅದಾಗ ನಿಗಲೆ ಗೊತ್ತಾಪುಂಡು ಏತ್ ತಿಕ್ನೆಸ್ ಉಂಡು ಏತ್ ಬೋರ್ಡು ನನ್ನ ಪಂದು. ಯಾನು ರಡ್ಡ್ ಟೈಪ್ಲ ಮಲ್ತೊಂದೆ ಒಂತೆ ಜಾಸ್ತಿ ಕೋಟ ಹಾಪಿಲಕ್ಕಲ್ಲ ಮಲ್ತೊಂದೆ ಒಂದು ಫಸ್ಟ್ಗೆ ಲೈಟ್ ಮಲ್ತೊಂದೆ ಕಡ್ಲೆ ಇಟ್ಟು ಬೋಡನಿಗೆ ಎಕ್ಸ್ಟ್ರಾ ಪಾಡುನೊಲ್ಲಿ ಬೊಕ್ಕ ಒಂಜಿ ನೀರುಳ್ಳಿನ ಇಂಚ ಮಿಗಿಂಜ ಮಲ್ತದ ಕಟ್ ಮಲ್ತೊನ್ಲೆ ಒಂದು ಫಿಲ್ಲಿಂಗಿಗೆ ಓವು ಬಾಜನಡ ನಿಗಿಲು ಓವು ಪ್ಯಾನ್ಡ್ ಫ್ರೈ ಮಲ್ಪುರತ್ತೆ ಅವು ಪ್ಯಾನ್ ಎತ್ತೊಂದು ಐಕ್ ಕಡ್ಲೆ ಕೊಕೊನಟ್ ಆಯಿಲ್ ಪಾಡೊಂದೆ ಅನ್ಮಲ್ಪ ತಾರ್ದೆಣ್ಣೆ ಪಾಡ್ ನಿಗಲಿಗೆ ಒಂದು ಎಕ್ಸ್ಟ್ರಾ ಬಜ್ಜಿಲ ತಿನ್ನೊಲಿ ಹೆಲ್ದಿ ಇಶ್ಯೂ ಆಪುಂಡು ಅಂಚಪುರ ದಾಲಿಪ್ಪುಜಿ. ಸೊ ಒಂದು ಬೆಚ್ಚಾಯಿ ಬೊಕ್ಕ ಐಕ್ ಪೂರ ಬೋಂಡ ಇಂಚ ಬುಡೊನ್ಲೆ ಕೈ ಜಾಗ್ರತೆ ಒಂದು ಲೈಟ್ ಬ್ರೌನ್ ಆವೋಡು. ಯಾನ್ ಮುಲ್ಪ ಪಣ್ಲಕ ರಡ್ಡ್ ಟೈಪ್ಲ ಮಲ್ದೆ ಲೈಟ್ ಬ್ಯಾಟರ್ಲ ಯೂಸ್ ಮಲ್ದೆ ಒಂಟೆ ತಿಕ್ಲ ಯೂಸ್ ಮಲ್ದೆ ರಡ್ಡ್ ಟೈಪ್ಲ ನಿಗಲಿಗೆ ಮುಲ್ಪ ತೂಲಿ ಒಂದು ಮಾತ ಎಡ್ಡೆಡ್ ಫ್ರೈ ಆಯಿ ಬೊಕ್ಕ ನಮ್ಮ ಇತ್ತೆ ಫಿಲ್ಲಿಂಗ್ ಮಲ್ತೊಂಗ ಬೋಂಡ ಹಿಂಚ ನೈಫ್ ಯೂಸ್ ಮಲ್ತದ ಮಧ್ಯೆ ಸ್ಲಿಟ್ ಮಲ್ತದ ಫಿಲ್ಲಿಂಗ್ ಪಾಡ್ಲೆ ಫಸ್ಟ್ಗೆ ಆನಿಯನ್ ಪಾಡೊಂದುಲ್ಲೆ ಇಂಚ ಐಕೆ ಪನ್ಯಾನ ಕಿಂಜಾದ ಆನಿಯನ್ ಕಟ್ ಮಲ್ತು ನೋಡಿ ಬಂದು ಇತ್ತೆ ಲೆಮನ್ ಜ್ಯೂಸ್ ಪಾಡೊಂದು ಐತೆ ಮಿತ್ತು ನಿಗಲ್ ಒಂಜಿ ಬಾಜನಗ ಕಪ್ಪುಗ್ಲ ಪಾಡ್ದಿವು ನೋಡಿ ಜ್ಯೂಸ್ ಈಸಿ ಆಪುನು ಇಂಚ ಮಲ್ತನ ಡೈರೆಕ್ಟ್ಲ ಯೂಸ್ ಮಲ್ಪೊಲಿ. ನೆಕ್ಸ್ಟ್ ಮಿಕ್ಸ್ಚರ್ ಪಾಡೊನ್ಲೆ ಕಿಂಜ ಮಿಕ್ಸ್ಚರ್ ಇತ್ತನ ಟೇಸ್ಟ್ ಎಡ್ಡೆ ಆಪುಂಡು ಒಂದು ಆಪ್ಷನಲ್ ನಿಗಲ್ ಬೋಡಣ್ಣ ಯೂಸ್ ಮಲ್ಪೊಲಿ ಜಿರಲ್ಲ ಮಲ್ಲೆ ಜಂಚನೆ ನೀರುಳ್ಳಿ ದೊಟ್ಲ ಎಡ್ಡೆ ಆಪುಂಡು ತುಲೆ ಏತ್ ಎಡ್ಡೆ ತೋಜುಂಡದ. ಪ್ಲೀಸ್ ಟ್ರೈ ಮಲ್ತದಿಂಕ್ ಕಮೆಂಟ್ ಸೆಕ್ಷನ್ ಪನ್ಲೆ ಎಂಚಾತನ್ ಪನ್. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಮೈ ವಿಡಿಯೋ. ಟೇಕ್ ಕೇರ್. ಬಾಯ್ ಬಾಯ್.